ಇವಂಜಿ ಮುಗಿತಲದ ಲೇಸಿಗೆ ಸಮಾರೋಪ ಸಮಾರಂಭದ ಇವಂಜಿ ಕಾರ್ಯಕ್ರಮಕ್ಕೂ ನಮಕ್ ಇನ್ನಿತ ಹರಿಕತೆ ತಪ್ಪುಗೂ ತೆರೆದಂಡ ಪನ್ಮ ಹರಿಕತೆ ಶ್ರೀ ಯಜ್ಞೇಶ್ ಹೊಸಬಿಟ್ಟು ಮೇರ್ನ ಹರಿದಾಸರ ಮುಖಾಂತರ ಇನ್ನಿ ನಡಪೆರಂಡು ಆಯ್ತಾ ಸಮಾರೋಪ ಸಮಾರಂಭದ ಮಲ್ಲ ಬಿನ್ನೆರಾದ ಇವಂಜಿ ವೇದಿಕೆ ನಮ್ಮೊಟ್ಟಿಗೆ ಬಲ್ಲೇರು ವೀರರಾಣಿ ಹಬ್ಬಕ್ಕ ರಾಷ್ಟ್ರೀಯ ಪ್ರತಿಷ್ಠಾನ ರಿಜಿಸ್ಟರ್ಡ್ ಮಂಗಳೂರು ದೇತ ಅಧ್ಯಕ್ಷರಾಯನಂಚಿನ ಪ್ರೊಫೆಸರ್ ಭಾಸ್ಕರ್ ರೈ ಕುಕ್ಕೋಳಿದೆ ಮಲ್ತದೆ ಮಿತ್ತರ್ಮದ ಚಾಬಡಿಗೆ ಬರಡು ಪಂಡದ ಬಿನ್ನ ಮಲ್ತದಲ್ಲ ಅವೇ ರೀತಿ ಕರ್ನಾಟಕ ಹಿಂದುಳಿದ ವರ್ಗದ ಕರ್ನಾಟಕ ಸರ್ಕಾರದ ನಿರ್ದೇಶಕರಾಯನಂಚಿನ ಶ್ರೀ ಕೆ ಟಿ ಸುವರ್ಣ ಮಿರ್ಲಾ ಮಿತ್ತ ಚಾವಡಿಗೀರು ಬರಡು ಪಂಡದಕ್ಕೆ ಏನೊಂದಲ್ಲ ನೇತ ಖುಷಿದಾದ ಪಂಡ ಈ 2 ಜನ ಇನ್ನಿತ ಬಿನ್ನೇರ್ಲ ಎಂಗಲ್ನ ಇನ್ನಿತ ತುಳುವ ಸಿರಿ ಟ್ರಸ್ಟ್ ರಿಜಿಸ್ಟರ್ ಕೊಡ್ಲ ನೇತ ಗೌರವ ಸಲಹೆಗಾರರಾದ ನಮ್ಮೊಟ್ಟಿಗೆ ಈತ ನಕ್ಲು ದಮಲ್ತದ ಮಿತ್ತ ಚಾವಡಿಗೆ ಇರು ಬರಡು ಪಂಡದಕ್ಕೆ ಏನೊಂದಲ್ಲ ಅವೇ ರೀತಿ ನಮ್ಮ ಗೌರವ ಸಲಹೆಗಾರಂಚಿನ ಶ್ರೀ ಕೆ ರವೀಂದ್ರ ಕಲ್ಲಿಮಾರ್ ಅವೇ ರೀತಿ ಸಮಿತಿದ ಮಾತಾ ಸದಸ್ಯರ್ಲ ಮಿತ್ತ ಚಾವಡಿಗೆ ಬರಡು ಪಂಡದ ಭಿನ್ನ ಏನು ಮಲ್ತಂದಲ್ಲ ಅವೇ ರೀತಿ ಶ್ರೀ ಯಜ್ಞೇಶ್ ಹೊಸಬಿಟ್ಟು ದಮಲ್ತದ ಮಿತ್ತ ಚಾವಡಿಗೆ ಬರಡು ಪಂಡದ ಭಿನ್ನ ಏನು ಮಲ್ತಂದಲ್ಲ ತುಳುವ ಸಿರಿ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕುಡ್ಲ ಅವೇ ರೀತಿ ಶ್ರೀ ರಾಜರಾಜೇಶ್ವರ ಸಿದ್ಧಿವಿನಾಯಕ ದೇವಸ್ಥಾನ ಪವಿತ್ರಣ್ಯ ಮಿತ್ತ ಚಾವಡಿಗೆ ಇರ್ಲ ಬರಡು ಪಂಡದ ಭಿನ್ನ ಏನು ಮಲ್ತಂದಲ್ಲ ರಾಮಕೃಷ್ಣ ನಾಯಕ್ ಇರ್ಲ ಮಿತ್ತ ಚಾವಡಿಗೆ ಬರಡು ಪಂಡದಕ್ಕೆ ಏನಂದಲ್ಲ ರಾಮಕೃಷ್ಣ ನಾಯಕ್ ದಮಲ್ತದ ಮಿತ್ತ ಚಾವಡಿಗೆ ಇರ್ಲ ಬರಡು ಪಂಡದ ಇಡ ಭಿನ್ನ ಏನು ಮಲ್ತಂದಲ್ಲ ಬಂದಲೆ ತುಳುವ ಸಿರಿ ಟ್ರಸ್ಟ್ ರಿಜಿಸ್ಟರ್ ಕುಡ್ಲ ಅವೇ ರೀತಿ ರಾಜರಾಜೇಶ್ವರ ಸಿದ್ಧಿವಿನಾಯಕ ದೇವಸ್ಥಾನ ಗುತ್ತಾರ್ ಒಟ್ಟು ಸೇರಿಗೇಡು ತುಳುವ ಹರಿಕಥ ಉಚ್ಚಾಯ 2023 ಕರಿನ 4 ದಿನದ ದಿಂಜಲ ಬಾರಿ ಪೊರ್ಲುಡು ಇವಂಜಿ ವೇದಿಕೆ ನಡತಂಡು ಇತ್ತೆ 5ನೇ ದಿನ ಮುಗಿತಲದ ಇವಂಜಿ ಪೊರ್ಲ ಸಮಯಡು ನಮ್ಮಲ್ಲ ಬಯ್ಯದ ಇವಂಜಿ ಪೊರ್ತುಡು ನಮ್ಮಲ್ಲ ಇನ್ನಿತ ಇವಂಜಿ ಕಾರ್ಯಕ್ರಮದ ಸಮಾರೋಪ ಸಮಾರಂಭಡು ನಮ್ಮೊಟ್ಟಿಗೆ ಉಪನಂಚಿನ ವೀರರಾಣಿ ಹಬ್ಬಕ್ಕ ರಾಷ್ಟ್ರೀಯ ಪ್ರತಿಷ್ಠಾನ ರಿಜಿಸ್ಟರ್ ಮಂಗಳೂರು ನೇತ ಅಧ್ಯಕ್ಷರಾಯನಂಚಿನ ಪ್ರೊಫೆಸರ್ ಭಾಸ್ಕರ್ ರೈ ಕುಕ್ಕೋಳಿ ನಮ್ಮೊಟ್ಟಿಗೆ ಎಲ್ಲರಿಗೆ ಪ್ರೀತಿದ ಸ್ವಾಗತವನ್ನು ಮಲ್ತಂದಲ್ಲ ಅವೇ ರೀತಿ ನಮ್ಮೊಟ್ಟಿಗೆ ಉಪನಂಚಿನ ಕರ್ನಾಟಕ ಹಿಂದುಳಿದ ವರ್ಗ ಆಯೋಗದ ನಿರ್ದೇಶಕರಾಯನಂಚಿನ ಶ್ರೀ ಕೆ ಟಿ ಸುವರ್ಣ ನಮ್ಮೊಟ್ಟಿಗೆ ಇರೆಗ್ಲ ಸ್ವಾಗತವನ್ನು ಮಲ್ತಂದು ಇನ್ನಿತ ಸಮಾರೋಪ ಸಮಾರಂಭದ ದೀಪನು ಅರ್ಲಾದ ಕೊರಡು ಪಂಡದ ನಿಗಳ ಭಿನ್ನಯನ್ನು ಮಲ್ತಂದಲ್ಲ ಅವೇ ರೀತಿ ಇವಂಜಿ ವೇದಿಕೆ ಉಪನಂಚಿನ ಹರಿದಾಸರಾಯಂಚಿನ ಶ್ರೀ ಯಜ್ಞೇಶ್ ಬಿಟ್ಟು ಇರೆಗ್ಲ ಸ್ವಾಗತವನ್ನು ಮಲ್ತಂದಿಲ್ಲ ಅವೇ ರೀತಿ ನಮ್ಮ ಗೌರವ ಸಲಹೆಗಾರನೆಂಚಿನ ರವೀಂದ್ರ ರೈ ಕಲ್ಲಿಮಾರ್ ನಮ್ಮೊಟ್ಟಿಗೆಲ್ಲರೂ ಇರೆಗ್ಲ ಪ್ರೀತಿದ ಸ್ವಾಗತ ಮಲ್ತಂದು ಅವೇ ರೀತಿ ವೇದಿಕೆ ರೀತಿಯಂಚಿನ ಮಾತಾ ಬಿನ್ನೆರಲ್ನ ಪ್ರೀತಿ ಸ್ವಾಗತ ಮಲ್ತಂದು ಇನ್ನಿತ ಕಾರ್ಯಕ್ರಮದ ಉದಿಪನನ್ನು ಮಲ್ತು ಕೊರಡು ಪಂಡದ ಭಾಸ್ಕರ್ ರೈ ಕುಕ್ಕೋಳಿ ಅವೇ ರೀತಿ ಶ್ರೀ ಕೆ ಟಿ ಸುವರ್ಣ ವೆಗಳ ಭಿನ್ನ ಮಲ್ತಂದಲ್ಲ ಆರೋಗ್ಯಂ ಧನ ಸಂಪದ ಶುಭಂ ಕುರುತ್ವಂ ಕಲ್ಯಾಣಂ ಆರೋಗ್ಯಂ ಧನ ಸಂಪದ ಶತ್ರು ಬುದ್ಧಿ ವಿನಾಶಾಯ ದೀಪಜ್ಯೋತಿರ್ನಮೋಸ್ತುತೆ ದೀಪಜ್ಯೋತಿರ್ನಮೋಸ್ತುತೆ ದೀಪಜ್ಯೋತಿರ್ ಪರಬ್ರಹ್ಮ ದೀಪಜ್ಯೋತಿರ್ಜನಾರ್ದನಃ ದೀಪಜ್ಯೋತಿರ್ ಪರಬ್ರಹ್ಮ ದೀಪಜ್ಯೋತಿರ್ಜನಾರ್ದನಃ ದೀಪೋ ಹರತು ಮೇ ಪಾಪಂ ಸಂಧ್ಯಾದೀಪ ನಮೋಸ್ತುತೆ ಓ ದೀಪ ಬ್ರಹ್ಮರೂಪಸ್ತ್ವಂ ಜ್ಯೋತಿಷಾಂ ಪ್ರಭುರವ್ಯಯಃ ಓ ದೀಪ ಬ್ರಹ್ಮರೂಪಸ್ತ್ವಂ ಜ್ಯೋತಿಷಾಂ ಸುಲ್ಮೆಲು ಮಾತಿರಗ್ಲ ಇನ್ನಿತ ಹರಿಕಥದ ಮುಗಿತಲದಲ್ಲಿ ಇವಂಜಿ ಕಾರ್ಯಕ್ರಮದ ಮದಿಪುನು ಕೊರ್ರೆ ಪ್ರೊಫೆಸರ್ ಭಾಸ್ಕರ್ ರೈ ಕುಕ್ಕೋಳಿ ಈಡ ಏನು ಭಿನ್ನ ಮಲ್ತದಲ್ಲ ಜಾಗೆಡು ನಿಲಯನಂಚಿನ ಉಳ್ಳಾಳ್ದೀನು ನೆನೆತೊಂದು ಕೆ ಟಿ ಸುವರ್ಣರೇ ಅಂಜನೆ ಹರಿದಾಸರೇ ಯಜ್ಞೇಶರೇ ರವೀಂದ್ರ ಶೆಟ್ರೆ ಬುಕ್ಕ ಮಾತಾ ಈ ಒಂಜಿ ಹರಿಕಥಾ ಸಮಿತಿದ ಮಂಡಳಿಗಾರನಕ್ಲೆ ಬರೀ ಪೊರ್ಲುದ ಕಾರ್ಯಕ್ರಮ ಕರಿನ 4 ದಿನದ ದಿಂಚಿ ಈ ಕ್ಷೇತ್ರಡು ನಡ್ತೊಂದುಂಡು ಧಾರ್ಮಿಕ ಕ್ಷೇತ್ರಡು ಇಂಚಿತ್ತಿನ ಕಾರ್ಯಕ್ರಮಗಳು ಅಪಗಪಗ ಆವೊಂದಿತ್ತಂಡ ಒಂದು ರೀತಿಯ ಧರ್ಮ ಜಾಗೃತಿ ಒಂದು ರೀತಿಯ ನೈತಿಕತೆ ಸಾಮಾಜಿಕವಾದ ಉಂಡಾಪುಂಡು ಬಹುಶಃ ಹರಿಕತೆ ಪುರಾಣ ಪ್ರವಚನ ಯಕ್ಷಗಾನ ಭರತನಾಟ್ಯ ಸಂಗೀತ ಇತ್ಯಾದಿ ಕಲಾ ಮಾಧ್ಯಮಗಳು ಒಂದು ರೀತಿಯಲ್ಲಿ ನಮ್ಮ ಸನಾತನವಾಯಿನ ಸಂಸ್ಕೃತಿನ ದೇರ್ತು ಪತ್ತು ನಾವು ಆಯ್ತು ಒಟ್ಟಿಗೂ ಭಾರತೀಯತೆ ಬೊಕ್ಕ ಹಿಂದುತ್ವ ನೆತ್ತ ಮಲ್ಲಾದಿಗೆ ದಾದ ಪನ್ಪಿಡೇನು ಜನಮಾನಸವು ಮುಟ್ಟವನಂಚಿನ ಒಂಜಿ ಮಾಧ್ಯಮಗಳು ಇಟ್ಲ ಹರಿಕತೆ ಒಂದು ಹರಿಕತೆ ಪುದರೆ ಪಂಡ್ಲೆಗ ದೇವರನ ಕತೆ
ಪುರಾಣದ ದೇವರನ್ನ ಬೇತೆ ಬೇತೆ ಲೀಲೆಲೇನು ಪೌರಾಣಿಕವಾಯಿನ ಕಥೆತ ಆಧಾರಡು ಜನಕ್ಕಳಿಗೆ ತೋಜಾದು ಕೊರ್ಪುನಂಚಿನ ಒಂದು ಕೆಲಸ ನೆಟ್ಟು ಆಪುಂಡು ನೆಟ್ಟು ಕಥೆ ಏತು ಮುಖ್ಯನ ಐತ ಒಟ್ಟಿಗೆ ಪನ್ಪುನಂಚಿನ ಸಂದೇಶಗಳು ಈ ಹರಿದಾಸರ್ನಗಳು ಪೀಟಿಕೆಡು ಅತನ ನಡುನಡುಟು ಹಾಸುಹಕ್ಕಾದ ಪನ್ಪುನಂಚಿನ ಬೇತೆ ಬೇತೆ ಸಂಗತಿಗಳು ಅವು ಜನಕ್ಕಳಿಗೆ ದಿಂಜ ಪರಿಣಾಮ ಬೀರುನಂಚಿನವು. ನಾರದ ಮಹರ್ಷಿಗಳು ಸುರೂತ ಹರಿದಾಸರಿಂದ ಮನ್ಪ ನಾರಾಯಣ ನಾಮಸ್ಮರಣೆ ಮೂಜಿ ಲೋಕವನ್ನು ತಿರುಗೊಂದಿತ್ತಿನಾರು ಲೋಕದ ಆಗು ಹೋಗು ಪೂರ ಅವರು ವರದಿ ಮಲ್ತೊಂದಿತ್ತಿನಾರು ಅಂಚಿನ ಸುರೂತ ಹರಿದಾಸರೇರು ಪಂಡವು ನಾರದೇರು ಎಡ್ತುಕ ತುಂಬೂರೇರು ಎಡ್ತುಕ ನಮ್ಮ ಈ ಒಂದು ಕಲ್ಜಿಗೂ ನಮ್ಮ ಮತ್ತಂಡ ಪುರಂದರ ದಾಸರು ಕನಕದಾಸರು ಈ ದಾಸ ಪರಂಪರೆ ವಚನ ಸಾಹಿತ್ಯ ಎಡ್ದು ಬುಕ್ಕ ಇತ್ತೀಚೆಗೆ ಮಲ್ಲಮಲ್ಲ ಪುದರ್ದ ಮೈಸೂರದ ಬಿಂದು ಮಾಧವರಾದುಪ್ಪು ನಮ್ಮ ಭದ್ರಗಿರಿ ಸಹೋದರರಾದುಪ್ಪು ಎಡ್ದು ಬುಕ್ಕದ ಬೇತೆ ಬೇತೆ ಹರಿದಾಸನಗಳು ಯಕ್ಷಗಾನೋಡು ಬತ್ತಿನಂಚಿನ ಕೆಲವು ಅರ್ಥಧಾರಿಗಳು ಹರಿದಾಸರಾದ ಪುಗಾರ್ತೆ ಬಡೆಂಚಿನ ಸಾಮುಗಿರು ಶೇಣಿ ಇಂಚ ಈ ಒಂಜಿ ಪರಂಪರೆ ದುಂಬರಿತೊಂದು ಇನಿಕಾನಗ ಐತ ಒಂಜಿ ಮಲ್ಲಾದಿಗೆ ಜನಕ್ಕಳಿಗೆ ನನತ ಈ ಒಂಜಿ ವರ್ತಮಾನ ಸ್ಥಿತಿಡು ಪಂಡ ಸಾಮಾಜಿಕ ಜಾಲತಾಣ ಮಾತ ಬಾರಿ ಬಿಗು ಆತಿಪಂಚಿನ ಸಂದರ್ಭಡು ನಮ್ಮ ಪೌರಾಣಿಕ ಕಥೆ ಐತ ಒಂಜಿ ಪ್ರದರ್ಶನ ಹೊಸ ಜವನರೆಗೆ ಐತ ಬಗ್ಗೆ ರುಚಿ ಪುಟ್ಟವನಂಚಿನ ಕೆಲಸ ಅವಡು ಅಂಚಾದ ಇನಿ ಹರಿದಾಸರ ದಿಂಜ ತಯಾರಾತಿರು ಜೋಕುಲ್ಲ ಹರಿಕತೆ ಕಲ್ತದ್ದು ಮಲ್ಪುಣ್ಯ ನಮ್ಮ ತೂಪ ನಮ್ಮ ಮಾಬಲ್ ಶೆಟ್ರು ಬೊಕ್ಕ ಸೊನ್ಸೆ ಪುಷ್ಕಳ್ ಕುಮಾರ್ ಮೆಕ್ಲು ಮಾತ ಸೇರ್ದು ಒಂಜಿ ಕರಿಕಥಾ ಪರಿಷತ್ನ ಒಂಜಿ ಸ್ಥಾಪನೆ ಮಲ್ತಿನದಾರ ದಿಂಜ ಜನಕ್ಕೂ ವೇದಿಕೆ ತಿಕ್ಕದುಂಡು ಹರಿಕಥಾ ಸಪ್ತಾಹ ಆಪುಂಡು ತಿಂಗಳುಗಟ್ಟಲೆ ಹರಿಕಥೆ ಆಪುಂಡು ಬೇತೆ ಬೇತೆ ದೇವಸ್ಥಾನಗಳು ಆಪುಂಡು ಒಂದು ಒಂಜಿ ರೀತಿಯ ಮದೆ ಆಪುನಂಚಿನ ಕಲಾ ಪರಂಪರೆನ ಬೊಲ್ಪು ಕನಪುನಂಚಿನ ಪ್ರಯತ್ನ ಆಪುಂಡು ನೆತ್ತ ಮುಖಾಂತರವಾದ ಜನಕ್ಕಳಿಗೆ ಆ ಒಂಜಿ ಮಾಧ್ಯಮ ಒರಿತು ಕೊರ್ಪುನಂಚಿನ ಜವಾಬ್ದಾರಿ ನಮ್ಮ ಮಿತ್ತುಂಡು ಇನಿ ಬಹುಶಃ ರವೀಂದ್ರ ಶೆಟ್ಟರು ಬುಕ್ಕ ಸಮಾನ ಮನಸ್ಕರ ಮಾತೆಲ್ಲ ಸೇರ್ದು ಬರೀ ಪೊರ್ಲ ಕಂಟಿಡು ಈ ಕ್ಷೇತ್ರಡು ಅವಳ ಅಪ್ಪೆನ ಸನ್ನಿಧಿಡು ಒಂಜಿ 5 ದಿನದ ಈ ಪಂಚಪರ್ವ ಈ ಹರಿಕಥೆ ಇಟ್ಲ ತುಳು ಭಾಷೆ ಬಂಡ ಅವು ನಮ್ಮ ಇಲ್ಲದ ಭಾಷೆ ನಂಗೆ ಮಾತಾಡಲು ಬಾರಿ ಪ್ರಿಯವಾಯಿನಂಚಿನ ಬೊಕ್ಕ ತುಳು ಭಾಷೆದ ಒಂಜಿ ಪೊರ್ಲು ಐತ ಒಂಜಿ ಮಲ್ಲಾದಿಗೆ ಅವನು ಆ ಭಾಷೆ ತಿರಿಯಲಿ ಮಾತ್ರ ಗೊತ್ತು ಹೊಸ ಬೇರೆಗಳ ಇನ್ನು ಕೇನ್ಗ ಪಾತೆರ್ಗಂದ ಹಾಕೊಂಡು ಅಂಚಿತ್ತಿನ ನಮ್ಮವೇ ಭಾಷೆಡು ಈ ಹರಿಕಥೆನ ಮಲ್ಪ ಒಂಜಿ ವಾರ ನಡಪವನ ಬೇತೆ ಬೇತೆ ಹರಿದಾಸರನ್ನು ಎತ್ತದು ಮಲ್ಪನಂಚಿನ ಈ ಕೆಲಸ ಬಾರಿ ಎಡ್ಡೆ ಕೆಲಸ ಇಂಚಿತ್ತು ನಾವು ದಿಂಜ ಆವಡು ಈ ಕ್ಷೇತ್ರದಿಂಚಿನ ಧಾರ್ಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ದಿಂಜ ನಡಪಾಡು ಪಂಡು ಈ ಒಂದು ಅವಕಾಶಕ್ಕೆ ಬಡದು ಸಂಬಂಧಪಟ್ಟ ಮಾತೆರೆಲ್ಲ ಯಾನು ಪ್ರೀತಿಡು ಆಗ್ಲಿಕ್ಕೆ ಸೊಲ್ಮೆ ಸಂದಾದ ಎನ್ನ ಪಾತ್ರೆ ಮುಗಿವೆ. ನಮಸ್ಕಾರ ಭಾಸ್ಕರಣ್ಣ. ಅದೇ ರೀತಿ ನಮ್ಮ ಸಮಿತಿದ ಉಪಾಧ್ಯಕ್ಷರು ಏನಂಚಿನ ಶ್ರೀ ವಿದ್ಯಾಧರ ಶೆಟ್ಟರು ದೆಮಲ್ತದ ಮಿತ್ತ ಚಾವಡಿಗೇರಿನ ಏನು ಪ್ರೀತಿಪೂರ್ವಕವಾದ ಆಮಂತ್ರಣ ಮಲ್ಪದ ದೆಮಲ್ತದ ಮಿತ್ತ ಚಾವಡಿಗೇರಿ ಬರಡು ಬಂಡದ ಭಿನ್ನ ಮಲ್ತದಲ್ಲ ಅದೇ ರೀತಿ ದುಂಬುಗು ಈ ಒಂಜಿ ವೇದಿಕೆಡು ನಮ್ಮೊಟ್ಟಿಗೆ ಭಿನ್ನರಾದ ಪುನಂಚಿನ KT ಸುವರ್ಣರು ಈ ಒಂಜಿ ಹರಿಕಥೆಗೆ ಶುಭ ಸಂದೇಶ ನೀರು ಕುರುಡು ಪಂಡದು ಇಡ ಭಿನ್ನ ಮಲ್ತದ ರಾಜರಾಜೇಶ್ವರಿಗೆ ಪ್ರಾರ್ಥನೆ ಮಂತೊಂದು ತುಳು ಸಿರಿದ ಟ್ರಸ್ಟ್ ನೆತ್ತ ಬಹುಶಃ 2-3-4 ವರ್ಷದಿಂಚಿ ಉದ್ಘಾಟನೆ ರವಿಯಣ್ಣನ ನೇತೃತ್ವದ ಉದ್ಘಾಟನೆ ಅದು ಇನಿ 3-4 ದಿನದಿಂಚಿ ಮೂಲು ಸಪ್ತಾಹ ಮಲ್ತೊಂದು ಈ ಇನಿ ಉದ್ಘಾಟನೆ ಮಂಚಿನ ಭಾಸ್ಕರನೆ ಪಂಡೇರು ಬಂಡ ತುಳು ಆ ನಮ್ಮ ಮಾತೃಭಾಷೆ ನೆಕ್ಕ ಒಂಜಿ ಕಡೆ ಹಿಡಿದು ಪ್ರೋತ್ಸಾಹ ಕೊರ್ಪನಲ್ಲ ಅಂಚನೆ ಒಂಜಿ ಸೈಡ್ ಹಿಡಿದು ನಮ್ಮ ಹರಿಕಥೆನ ಇನಿ ಕುಂಟಿದ ಆಪುನಂಚಿನ ಈ ಸಮಯೋಡು ನೆಕ್ ಪ್ರೋತ್ಸಾಹ ಕೊರ್ಪನ ರೀತಿಡು ಇನಿ ರವಿನ ನೇತೃತ್ವಡು ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಪಾಡೊಂದೇರು ಇಂಚಿನ ಈ ಹರಿಕಥೆ ಅಂಚನೆ ಈ ತುಳು ನಮ್ಮ ಪಾತೆರಂಚಿನ ಭಾಷೆಗೆ ಪ್ರೋತ್ಸಾಹ ಕೊರ್ಲೆಕ್ಕ ಇಂದು ನನಾತ ಎಡ್ಡೆ ನಡಪಾಡು ದುಂಬುಗು ನು ಮಲ್ಲ ಒಂಜಿ ರವಿಯನ್ನ ನೇತೃತ್ವಡು ಎಡ್ಡೆ ನೆಟ್ ಮಿತ್ತ ಮಟ್ಟಗೆ ಪೋದು ಯಶಸ್ವಿ ಅವಾರ್ಡ್ ಎಂದು ಪಂಡ ದೇವರ ಪ್ರಾರ್ಥನೆ ಮಂತೊಂದು ಎನ್ನ ರುಂಜಿರಡ ಪಾತ್ರ ಪೂಜೆ ಮಂತೊಂದು ಮುಗಿತಲದ ಸಮಾರೋಪ ಸಮಾರಂಭಡು ತುಳುವ ಸಿರಿ ಟ್ರಸ್ಟ್ದ ಅಧ್ಯಕ್ಷರ ನೆಂಚಿನ ರವೀಂದ್ರ ಶೆಟ್ರು ಇರು ಈ ಒಂಜಿ ಕಾರ್ಯಕ್ರಮಗೂ ಶುಭ ಸಂದೇಶ ಕೊರಡು ಪಂಡದು ಭಿನ್ನ ಮಲ್ತದಲ್ಲ ಕ್ಷೇತ್ರದ ಆರಾಧ್ಯ ದೇವರನ ಮನಸ್ಸುಡೆ ಸ್ಮರಣೆ ಮಂತೊಂದು ಯಾನ ನಂಬನ ಮಾತ ದೇವದೇರನ ಮನಸ್ಸುಡೆ ಸ್ಮರಣೆ ಮಂತೊಂದು ನಮ್ಮ ತುಳುವ ಸಿರಿ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕುಡ್ಲ ನೆತ್ತ ಒತ್ತಿಡ್ದು ಇನಿ 5ನೇ ದಿನದ ಮುಗಿತಲದ ಲೇಸಡ್ ಹರಿಕಥೆದ
ಉಚ್ಚಯ 2023 ಮುಗಿತಲ್ಲದ ಒಂದು ಕಾರ್ಯಕ್ರಮ ನಮ್ಮ ಮಾತೆಲ್ಲ ಸೇರೊಂದ ಒಂದು ಹರಿಕತೆ ಆಪಣದು ಬಂಡ ಎಂಗ್ಳಿಗೆ ಕೇಳಿದ ಭಾರಿ ಖುಷಿ ಐಟ್ಲ ಹರಿಕತೆ ಒಂದು ಉಪಕಥೆಯನ್ನು ಕೇಳು ನಂಚಿನ ಬಹಳ ಆ ಹರಿಕತೆಗೆ ಪೊರ್ಲು ದಿಂಜವ ನಂಚಿನ ಕೆಲಸ ಇನ್ನು ಹರಿಕತೆ ಪಂಡ ದೇವೇರನ ಕತೆ ಹರಿ ಪಂಡ ದೇವೇರನ ಕಥೆಯನ್ನು ಪಂಪಂಚಿನ ಬೇತೆ ಬೇತೆ ಪ್ರಸಂಗಗಳನ್ನು ನಮ್ಮ ಇನಿ ತೂಪ ಹರಿಕತೆ ಇನ್ನು ಎಂಕ್ಲ ಐನನೇ ಹರಿಕತೆ ತಪ್ಪುಗೂ ತರೆದಂಡ ಪಂಪಿನ ಪ್ರಸಂಗ ನಡಪೆರೋಡು ಹರಿಕತೆ ಆದಂತ ಬಂದಾಗ ಬಹಳ ಮುಖ್ಯವಾದ ನಮ್ಮ ಅಪ್ಪೆ ಭಾಷೆ ತುಳು ಈ ತುಳುಕು ಒಂದು ಗೌರವದ ಸ್ಥಾನಮಾನ ತಿಕ್ಕೊಡು ಇನ್ನು ಸರ್ಕಾರದಲ್ಲ ಹೆಣ್ಮನೆ ಪರಿಚಯದಾಗ ಸೇರುಡು ಕರ್ನಾಟಕದ ನಮ್ಮ ರಾಜ್ಯದ ತುಳು ನಮ್ಮ ರಾಜ್ಯ ಭಾಷೆ ಆವಡು ಆ ಮೂಲಕ ಮತ್ತು ಆವಡು ನನ್ನ ಇಂಚಿತ್ತಿನ ಕಾರ್ಯಕ್ರಮನು ನಮ್ಮ ಈ ರೀತಿಯ ಸಂಘಟನೆಯಲು ಅವಲವಲು ಮಂತೊಂದು ಬತ್ತಂದನ ತುಳುಕು ನನಾತ್ ಗೌರವ ಜಾಸ್ತಿ ಆಪುನು ಪಡೆದು ನಮ್ಮ ಮಾತೇನ ನಂಬಿಕೆ ಇನ್ನು ತುಳುವ ಸಿರಿ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕುಡ್ಲ ಬೇತೆ ಬೇತೆ ತುಳುಕು ಸಂಬಂಧಪಟ್ಟಂಚಿನ ಕಾರ್ಯಕ್ರಮ ಮಂತೊಂದುಲ್ಲ ನನಾತ್ ಈ ತುಳುತ ಬುಳುಚಿಲಿಗೆ ನಾವು ಮಾತೆಲ್ಲ ಒಟ್ಟು ಕೆಲಸ ಮನ್ಪೊಡ ಹಾಕೊಂಡು ಇನಿ ನಮ್ಮ ಜೋಕುಲು ನಮ್ಮ ಇಲ್ಲಲು ಇನ್ನು ಮಮ್ಮಿ ಡ್ಯಾಡಿ ಪಂಪನ ಪೂರ ಉಂತೋಡು ಪಂಪುನಿ ಯಾನು ಎನ್ನ ಜೋಕುಲು ಯಾಪಲ ಪಂಪಿನಿ ಎನ್ನ ಪಪ್ಪ ಎನ್ನ ಅಮ್ಮ ಎನ್ನ ದೊಡ್ಡಮ್ಮ ಎನ್ನ ಅಜ್ಜೇರು ಎನ್ನ ಅಜ್ಜಿ ಎನ್ನ ತಿದ್ದೆಮೇರು ಎನ್ನ ದೊಡ್ಡಪ್ಪ ಈ ರೀತಿದ ನಮ್ಮ ತುಳು ನಮ್ಮ ಎಂಚಿನ ಪೂರ್ವಜರು ನಂಗೆ ಮಂತ್ ಕಲ್ಪದ ಗೊರ್ತಾರೆ ಐನು ನಮ್ಮ ಇಲ್ಲಲ್ಲಿ ಪಾತಿರೊಂದು ನಮ್ಮ ಆ ರೀತಿ ತುಳುತ ಬುಳುಚರಿಗೆ ನಮ್ಮ ಸಹಕಾರ ಮನ್ಪೋಡೊಂದು ನಮಗೇನೊಂದು ಎಂಕಲ್ನ ರೋಟರಿ ಕ್ಲಬ್ ದೇಲಗಟ್ಟಿದ ಕೋಶಾಧಿಕಾರಿ ಆದಿತ್ಯನ ಮಾಜಿ ಅಧ್ಯಕ್ಷರಾದಿತ್ಯನ ರೊಟೇರಿಯನ್ ಜೇಪಿರಾಯ್ಕೊಲ್ಲ ನಮ್ಮೊಟ್ಟಿಗೆ ಬತ್ತು ಸೇರೊಂದೇರು ಅರೆಗ್ಲ ಸ್ವಾಗತ ಮಂತೊಂದು ಒಟ್ಟದು ಈ ರೀತಿದ ಕೆಲಸಕಾರಣ ಮನ್ಪುನಾಗ ನಾ ಮಾತೆಲ್ಲ ಸಹಕಾರ ಕೊರೊಂದು ಈ ಒಂದು ತುಳುತ ಎಂಚಿನ ಕೆಲಸ ಕಾಯಿರೋಂಡು ಐಕೆ ಮಾತೆಲ್ಲ ಒಟ್ಟು ಸೇರಿದ ಕೆಲಸ ಮನ್ಪುಗ ತುಳುವ ಸಿರಿ ಟ್ರಸ್ಟ್ ರಿಜಿಸ್ಟರ್ಡ್ ಕುಡ್ಲ ನಾನಾತ್ ಕೆಲಸ ಮನ್ಪೇರುಂಡು ನಿಕ್ಲ ಪೂರೆಲ್ಲ ಸಹಕಾರ ನಿಕ್ಕೆ ಬೋರ್ಡೊಂದು ಪಣ್ಣೊಂದು ಇನ್ನಿತ ಕಾರ್ಯಕ್ರಮ ಭಾಗವಹಿಸಿದ ಮಾತಿರಿಗಳ ಎನ್ನ ವೈಯಕ್ತಿಕ ಅಭಿನಂದನೆ ಸಲ್ಲಿಸು ಒಂದು ರೆಡ್ಡ ಪಾತ್ರ ಅಂತ ಸಿರಿ ಟ್ರಸ್ಟ್ ಅಂತ ಒಂದು ವಿಶೇಷವಾದ ಚಿತ್ರಣ ಸಂಯೋಜನೆ ರಾಜರಾಜೇಶ್ವರಿ ಸಿದ್ಧಿವಿನಾಯಕ ದೇವಸ್ಥಾನದ ಒತ್ತಿಡ್ದು ಒಂದು ವಿಶೇಷವಾದ ಸಂಯುಕ್ತ ಆಶ್ರಯ ನಡಪನ ಚಿತ್ರಣ ಈ ಕಾರ್ಯಕ್ರಮ ಅಕೇರಿಗಾದ ಇನ್ನಿತ್ತ ದಿನ ಹರಿದಾಸರು ಯಜ್ಞೇಶ್ ಹೊಸಬೆಟ್ಟು ಬಂಡದು ಮೇರಿನಿ ವಿಶೇಷವಾದ ಕಾರ್ಯಕ್ರಮವನ್ನು ಮಲ್ತೊಂದುಲ್ಲೇರು ಬಂಡ ತಪ್ಪುಗು ತರದಂಡ ಬಂಡ ಅವು ಕೀಚಕ ಬದೆ ಪ್ರಸಂಗನು ಆರು ತುಳುಕಾದು ಮಲ್ತಿದ್ದೇರು ಯಜ್ಞೇಶ್ ವರ್ಷ ಬಿಟ್ಟು ಬಹಳ ಜಿಲ್ಲೆಯಾದ್ಯಂತ ಆರು ಪ್ರತಿ ವಾರ ಮಾತಕಡೆಟ್ಲ ಹೆಚ್ಚಿನ ಪ್ರವಚನ ಮಲ್ತೊಂದು ಪುನಂಚಿತನ ಒಂಜಿ ಪ್ರವಚನ ಕಾರ್ಯ ಇರಲ್ಲ ಅಂದು ಎಡ್ಡೆ ಭಜನಾ ಕಾರ್ಯ ಇರಲ್ಲ ಅಂಚನೆ ಹರಿದಾಸೆಲ್ಲ ಅದು ಪುನಂಚಿತ್ತಿನ ನಮ್ಮ ಯಜ್ಞೇಶ್ ವರ್ಷ ಬೆಟ್ಟಿಗೂ ಮಾಲಾರ್ಪಣದೊಟ್ಟಿಗೂ ಸ್ವಾಗತ ಮಲ್ಪೊಡು ಬಂಡದು ಕೇನೊಂದಿಲ್ಲ ಮಾಲಾರ್ಪಣೆಯೊಂದಿಗೆ ಸ್ವಾಗತ ಹಾಂ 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 ಕುಮಾರವ್ಯಾಸ ಭಾರತದ ಒಂಜಿ ಭಾಗವನ್ನು MP ಶೆಟ್ಟರ್ ಬಂಡ್ಪಿನಾರು ಸಾಹಿತಿ ಆರ್ಲ ಆರವೇನು ತುಳುಕು ಮಲ್ತಿದ್ದೇರು ಐಟ್ ಮೇರು ಆಯ್ಕೆ ಮಲ್ತಿನ ಚಿತ್ತಿನ ಒಂಜಿ ಭಾಗವನ್ನು ಹಿಂಡಿ ಮಲ್ತೊಂದಿಲ್ಲೇರು ಅಂಚನ ಹಿಮ್ಮೇಳವಾದ ನೋಡು ನಮ್ಮ ರಮೇಶ್ ಹೆಬ್ಬಾರ್ ಹಾರ್ಮೋನಿಯಂ ತಬಲಾ ವಾದಕರು ಹಿರಿಯರ ಐನ ಚಿತ್ತಿನ ನಮ್ಮ ಮಂಗಲ್ದಾಸ್ ಗುಲ್ವಾಡೆ ಅಕ್ಲಿಗಳ ಸ್ವಾಗತ ಸೇರಿದಿನ ರಮೇಶ್ ಹೆಬ್ಬಾರ್ ಸ್ವಾಗತ ಸೇರಿದಿನ ಮಾತ ಕಲಾಭಿಮಾನಿಗೆ ಮೋಕೆಡಿ ಎದುಕೊಂಡು